Guys ತೂಲೆ ಕೊರಂದ ಕಡ್ಡಿಲೇನು ಪೂರ ಓಲ ಓಲ್ ಮಲ್ತು ಪಾಡ್ದೇರು ಡಾಯ್ ಬುಲ್ತಿ ನೀರು ತಾಗಂಡಿ ಬಾಲೆ. Hi lovers family, guys, good morning. ಮಾತಿರಗ್ಲ ಇಂಥಲ್ಲ. Hi. ಹಾಂ, ಹಾಯ್ ಗೈಸ್. ನಮ್ಮ ವಿಡಿಯೋ ತೋಡ್ದು ನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ಯ ಜರ್ಡನೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ like, share, comment ಮನ್ಪ್ಲೆ. ಅಂಚನೆ 9990 subscriber complete ಆಯ್ಬೋಕ ದಾದೆ? ಲೈವ್ ಬರ್ಪ ಆನಿ ಟ್ರೈ ಮಲ್ಪ, ಒಂಜಿ ಸೆಲೆಬ್ರೇಷನ್ ಮಲ್ಪರೆ 10K the. ಅಂದ್. ಬೊಕ್ಕ ಒಂಚೂರು ಚಾನಲ್ ಒಂಚೂರು ಸೀರಿಯಸ್ ಆವಡ್ ಪಂದ್ ಮೇರೆ. ಅಂದ್. Okay. ಅಂದ್ ಅಂಚ. ಒಂಜಿ ಬಿಗ್ ಡಿಸಿಷನ್ ದೆತೊನ ಮೇರೆ ಪನೊಂದುಲ್ಲೇರಿ. Big decision. S, okay, ದಾದ ಬಂದು. ಅವೇ ಅವೇ ತೂಕೆ ರಾಜರೇ ಏಪುಲ್ಲ ಮಗಲನ್ ಪತ್ತೊಂದೇ ಕುಲ್ಲು ಹೇಳ್ತುಲೆ ಅದೇ. ಆರೋಗ್ಯ ಯಾನ್ ಪತ್ತೊಂದಲೆ ಕುಲ್ಲರೆ ಅಲ್ಲಿ ಆರ್ ನೆರ್ಪಿನಲ್ಲಿ ಪಪ್ಪ. ದಾಯ ದಾಯ ನೆರ್ಪಿನ ಸಾನ್ವಿ? ಲೆತ್ತೊಂಬೋಡು ಅಂಚಿ. ದೂರ ದೂರ ತೆಲ್ಪ್ಲಿಗೆ ಒಂದು ತೆಲ್ಪ್ಲಿಗೆ ಸಣ್ಣ ತೆಲ್ಪು ನೆಂಚ ಶನ ತೆಲ್ಪು ನೆಂಚ ಬಾಲೆ ಅಂಚಿನ ಅಜ್ಜಿ ಅಜ್ಜಿ ಅಂಕಲ್ ನಮ್ಮಲ್ಲ. ರಾಸಿಯಂಡ ಉರುಡು ನಿತ್ತ ಬಿದಾಯಿ ಬಾರೆ. ಅಂದ್ ಅಂದ್ ಅಂದ್. ಓ ದೊಮ್ಮುಂಡು ಓ ಆದು. ಆ? ಪಪ್ಪ ನೆಪ್ಪಿನಲ್ಲ. ನೆರ್ಪಿನಿ ಜೋರ್ ಮನ್ಪುನಿ ಎಂಕ್ಲೆಗ್ ಇತ್ತೀನಿ ತದೆ ಅಪ್ಪ ಅಗಲಿಗೆ ಒಂಜಿ ಸ್ಮೈಲ್ ಮಲ್ಪಲೆ, ಸ್ಮೈಲ್ ಮಲ್ಪಲೆ. ಎಂಚ ತೆಲ್ಪುನು, ಎಂಚ ತೆಲ್ಪುನು? ಅಂಚ ಗಾಯ್ಸ್, ಇನ್ನಿತ್ತ ಒಂಜಿ ಬ್ಲಾಗ್ ದಾದ ಪಂಡ ಅವೇ ಡೈಲಿ ರುಟೀನೆ. ಅಂಚ ಬೊಕ್ಕ ನನ್ನ ನೆಕ್ಸ್ಟ್ ಲಾಗ್ ಎಂಕುಲು ನನ್ನ ಒಂಜೊಂಜಿ ಎಂಕು ದಾದ ವ್ಲಾಗ್ ಮಲ್ಪೋತಲೆ ಆಯ್ತಾ. ಎಂಡಿಂಗ್ ಡಿಜಿನ ಸ್ಟಾರ್ಟಿಂಗ್ ಎಂಕುಲು ಹಿಂಟ್ ಕೊರ್ಪ ನಿಕ್ಲೆ ನೆಕ್ಸ್ಟ್ ವಿಡಿಯೋ ದಾದ ಬರ್ಪುಂಡು ಅಂತ ಪಂದ್. ರಾಜಡ ಕೇಂದ್ರ ಯಾನ್ ಇನಿ ಪನ್ನೊಂದಿಲ್ಲ ದಪಂಡ ಎಂಕುಲು ಎಲ್ಲೆ ನೆಕ್ಸ್ಟ್ ವಿಡಿಯೋಡು ಎಲ್ಲೆ ಪಂಡ ನೆಕ್ಸ್ಟ್ ವಿಡಿಯೋಡು ಒಂಜಿ ಕಪಲ್ ಚಾಲೆಂಜ್ ಮಲ್ಪನೆಟ್ಟುಲ್ಲ ಅದೇ ನಜರ್. ಅಂಚ ಒಂಜಿ ಏಪಲ್ ಒಂಜೇ ಟೈಪ್ ಪೋಪಿನ ಬಡ್ಚಿ, ಒಂಜೊಂದಿನ ಚಾಲೆಂಜ್ ಎಲ್ಲ ಮಲ್ಪುವ ಎಂಕುಲು. ಅಂಚ ಅವೇ ಇಂಥ ವಿಡಿಯೋಡು ನಿಕ್ಲೆಗ್ ಒಂತೆ ಎಂಕಲ್ನ routine plus tips, ಒಂತೆ ಬೇಬಿ ಕೇರ್ದ ಬಗ್ಗೆ ಒಂತೆ ಟಿಪ್ಸ್ ನಡುಟು ಪಾಡುವೆ. ಅಂಚನೆ ಸ್ಕಿಪ್ ಮನ್ಪಂದೆ ಈ ವಿಡಿಯೋ ನಿಗು ಲಾಸ್ಟ್ ಮುಟ್ಟಲು ತೂವೊಡು ಗೈಸ್. ಇತ ರಾಜರು ಆಲ್ರೆಡಿ ಪಿದಾಡ್ದ ಆಂಡ್ ಬೇಲಿಗ್ ನನಿತೆ ಒಂಜಿ ನಮ್ಮ ಮಾತಾ ಇಂಜಿನಿಯರಿಂಗ್ ಅಂಗಿ ಒಂಜಿ ಪಾಡ್ರೆ ಮಾತ್ರ ಬಾಕಿ ಐತೆ ರಾಜರೇ. ಎಸ್. ಬೊಕ ಬೋಬುನು. ಅಂಚ ಬೊಕ್ಕ ಸಾನ್ವಿ ಎಂಕ್ ದಾದ ಮಾತ ಉಪದ್ರ ಮನ್ಪೋಲು ಯಾನ್ ಒರ್ತೆ ಉಪ್ಪುನಗ ತೋಜಾವೆ ನಿಕ್ಲೆಗೆ ಯಾನ್ ಇಂತ ವಿಡಿಯೋಡು ದಾಲೇಜಿ ಯಾನ್ ತೋಜಿಡ್ರ ಇದನ್ನ ಸರಿ ಉಪ್ಪುಲ್ಲ ಅಲ್ಲ ದೊಡ್ಡ ನೋಟು. ಹಾ, ದಾದ? ಹೊಸ ಹೊಸ ತೂರ ಮಲ್ಪು. ಅಂದ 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 ಅಂದ್. ಸರಿ ಗಾಯ್ಸ್, ಆಯ್ತಾ, ನನ್ನ ನಮ್ಮ ಒಂಜಿ ಸಾನ್ವಿನ ರೂಟೀನ್, ಎನ್ನ ರೂಟೀನ್, ಬೊಕ ರಾಜರ್ನ ರೂಟೀನ್ ನಂಜಿ ಸ್ಟಾರ್ಟ್ ಮನ್ಪುಗ ನಮಿತ್ತೆ. ಗಾಯ್ಸ್, ರಾಜರ್ಲ ಮಗಲ್ಲ ಪಿದಾಡಿಯರು. ಮಗಲನ್ನೆಲ್ಲ ತಗೋಪಾರ ಸೈಟ್ಗೆ. ಯಾರೆಲ್ಲ ವಾಚ್ ಬರ್ಪುಜೀರನ್ನ. ನಾನು ಅಂಚನೆ ಓಲ ತಿಕ್ಕುಜಿ. ಪೋಯ್ ರಾಜರ್, ಲೇಟ್ ಆಣತಿರಿ. ಪೊಯ್. ಹೊಯ್ ಹೊಯ್ ಕೋಚಲೆ. ಫ್ಯಾನ್ ತುಲಿಗೆ, ಫ್ಯಾನ್ ತುಲಿಗೆ. ತಾಟಿ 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 ಠಾಟಿ. ಹಾಂ, ತಾಟಿ ತಾಟಿ ಪೊಲಿ. ಈ ಬುಚ್ಚಿ ತರತುಲೆ ಎಣ್ಣೆ ಮಾಡಿ ಹೊರಬಂಡೆ. ಅಲ್ಲ ಅಲ್ಲ ಅಲ್ಲ, ತಾಟಿ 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 ಪತ್ಲೆ. ಬಂಗಾರ తెలుపు, ಎಂಚ తెలుపు ಬಂಗಾರ. ಎಂಚ తెలుపును ಬಲೆ? ಎಂಚ తెలుపుನು, ಎಂಚ తెలుపుನು? తెలుపుಲೆಗೆ ಸಾನಿ, తెలుపుಲೆಗೆ ಎಂಚ ಪಪ್ಪ? ಗಾಯ್ಸ್, ರಾಜರ್ ನಮ್ಮ ಒಂಜಿ ಓಮಿನಿಗೆ ತುಲೆ ರಡ್ಡ್ ಜುಗಾಡ್ ಮಂದಿರ್ ಫ್ಯಾನ್ ಪಾಡ್ದಿಲ್ ತುಲೆ, ರಡ್ಡ್ ಫ್ಯಾನ್ ಪಾಡ್ದಿರ್. ಪಿರವುದಕ್ಲೆಗೆ ಅಲ್ಲ ಅಂಬಲ ಕುಲ್ವ ಅಂದ್. ಅವೇ ಕೆಲವೊಬ್ಬರ ಚೇಂಜಸ್ ಮನ್ಪರುಂಡು, ಬೇಲೆ ಮಸ್ತ್ ಉಂಡು. ಅದೇ ನೀರು ಕಟ್ಟ ಆಯರ ಇವಂತ ಮಂಡೆ ತೋಜೋಡಿ ಇರ್ನ. ಹಾಂ ಅನ್ಯ ಆ ಕೆಲವು ಬೇಲೆ ಮಸ್ತ್ ಉಂಡು ಗಾಡಿಡ್ ಚೇಂಜ್ ಮನ್ಪುನ. ಎಂಕುಲು ಇದಾಯಿ ಪೋರ ಆವೊಂದಿಜ್ಜಿ ಜಾಸ್ತಿ. ಇದಾಯಿ ಪೋನಾಗ ಒಂಚೂರು ಚೂರು ಚೇಂಜಸ್ ಮಲ್ತೊಂದು ಮಲ್ತೊಂದು ಪೋಪಿನಿ. ಅಂದ್ ಅದೇ ಸಾನಿ ಪೋಪರೆ. ಆ ತೂಪಿಂತಲ್ಲಿಗೆ ಹೆಲ್ಮೆಟ್ ಮಾಡ್ದಿ ನೀನು ಏರ್ ಮರ್ರೆ ಅಂದ್. ಅಲ್ಲೇ ಪಪ್ಪನೆ ಬಲ್ಲೆ. ಅವು ಇರೇಗ್ಲ ಬೋಡಿ ದೆಪ್ಪುಗನೆ. ಅಲ್ಲೇ ಕನ್ಫ್ಯೂಷನ್ ಆಪುಂಡು ಏರ್ ಬತ್ತುಕುಲ್ದೀರ ಅದೇ. ಹಾ, ಬೈಕ್ ಬಿಡ್ಲಿ, ಡ್ರುನ್ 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 ಬೈಕ್ ಬಿಡ್ಲಿ. ಎಂಚ ಎಂಚ ಬೈಕ್ ಬಿಡ್ಬನು? ಹಾ ಹಾ ಹಾ. ಬಾಬಾ ಎಂಚ తెలుపును? ತೂಪಿಂತುಲೆಗೆ. ಬಾಬಾ. ತಿರುಗಿ ತಿರುಗಿ ತೂಪುಲ್. ಎಂಚ తెలుపును? ಬಾ ಪಾಡ್, ನನ್ನ ಪಪ್ಪ ಪಾಡ್ ಬಲ್. ಯಾನ್ ಟಾಟಾ ಪೋಪ. ಬಾ. Tata. ಹಾಸ್ಪಿಟಲ್ಗೆ. ಅಲ್ಲಿ ಅಲ್ಲಿ ಅಜ್ಜ ಪೋಯಿನಿ, ಅಜ್ಜ ಕೇಶವ ಪೋಯಿನಿ. ಬಂಗಾರಿ, ಅಜ್ಜ ತೆಲ್ಪ್ಲಿಗೆ, ಅಂಜಿ ತೆಲ್ಪ್ಲಿಗೆ, ತೆಲ್ಪ್ಲಿಗೆ, ತೆಲ್ಪ್ಲೆ. ಇಚ್ಚಿ ಅಜ್ಜರು ಪೋಯರೆ. ಗೈಸ್, ಪೂರ ಕಲ್ಲ ಕಲ್ಲ ಬೇಲೆ ಪೂರ ಪೋದಾಂಡ್. ಸಾನಿನ ದೊಡ್ಡ ಇನಿ ಒಂಜಿ ರಿಸೆಪ್ಷನ್ ಪೋತೇರು. ಕೋಡೆ ಪೂರ ಮದ್ಮೆ ತುಲೆ. ಇನಿ ರಿಸೆಪ್ಷನ್ ಎಂಕುಲು ಪೋಯಿಜ. ಸಾಕು ಸಾಕು ಆಪುಂಡು ಪಂದ್ ಪೋಯಿಜ. ಸಾನಿ ಜೈದೋಲು. ಅಲ್ಲಿ ನಾನು ಇತ್ತೆ ತಿರ್ತೆ ಮಲ್ಪುನು. ದಾಯೆ ಯಾನ್ ಒಂಚೂರು ಅಂಚಿಂಚಿ ಪೋಯೆಡ ಲಕ್ಕೊಂದು ಬರ್ಪುಲ ಅಲ್. ಐಕೋಸ್ಕರ ತಿರ್ತೆ ಮಲ್ಪು, ಬಜೆಟೆ ಮಲ್ಪುನು ಯಾನ್. ಪ್ರಾಬ್ಲಮ್ ಇಜ್ಜಿ, ನಮ್ಮ ಕೊಂಚಿಲ ಪೋಲಿ ಅಂಚ. ದಾಯೆ ಪಂಡ ಅಕುಲ್ನ ಒಂಜಿ ದಾಯೆ ಪಂಡ ಅಕುಲು ಪರತೊಂದು ಬನ್ನಗ ದಾಲ ಮಿತ್ತದ್ದು ಬೂರುನ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಗೈಸ್, ಇನ್ನಿತ ವೀಡಿಯೋಡು ನಿಕ್ಲೆಗ್ ಒಂಜಿ ಕಿಂಜ ಟಿಪ್. ಒಂದು ಮಸ್ತ್ ಜನ ಪೇರೆಂಟ್ಸ್ ನಕ್ಲೆಗ್, ಮಸ್ತ್ ಜನ ಪೇರೆಂಟ್ಸ್ ನಕ್ಲೆಗ್ ಗೊತ್ತಿಪ್ಪು, ಕೆಲವರಿಗೆ ಗೊತ್ತುಪ್ಪಂದೆ ಕುಲ್ಲರ್ಲ ಯಾವು. ದಾದ ಪಂಡ, ನಮ್ಮತ್ತೆ ಬೇಬಿ ಕೇರ್ದ ವಿಷಯಕ್ಕೆ ಬಂದಾಗ ನಮ್ಮತ್ತೆ ಓಡೆಗಂಡಲ ಟ್ರಾವೆಲ್ ಮಲ್ಪ. ಫಾರ್ ಎಕ್ಸಾಂಪಲ್, ಟೆಂಪಲ್ಗೆ ಟ್ರಾವೆಲ್ ಮಲ್ತ, ದೂರ ದೂರದ ಟೆಂಪಲ್ ಕಾವಡ್ ಅಥವಾ ಮುಟ್ಟದ ಟೆಂಪಲ್ ಕಾವಡ್, ಬಾಲೆನ್ಲೆ ತಂಪೋನಾಗ ನಮ್ಮ ದಾದ ಮಾತ ಪತೋ ನೋಡು. ಎಮರ್ಜೆನ್ಸಿಗೆ ಇಂಚನೆ ಆಪುಣಂದು ಪನ್ಪಿನತ್, ನಮ್ಮ ಸೇಫ್ಟಿ ನಮ್ಮ ಮಲ್ತೋ ನೋಡು. ಅರ್ಜೆಂಟ್ ಅರ್ಜೆಂಟಿಗೆ ಬಾಲೆ ಬಾಲೆಗೆ ತೊಂಜಿ ಜ್ವರ ಬತ್ತನೆ ಅತಿ ಶೀತ ಆಂಡ್, ನಮ್ಮ ನಮಗೆ ತಾಲ ಗೊತ್ತಾಪುಜಿ. ಬಣ್ಣ ಜೋರ ಆನೆಟ ನಮ್ಮ ಕಾಪು ಕಾಪುಡೆ ಆಪುಂಡು. ಬಣ್ಣ ಮುಟ್ಟೋಡು ಹಾಸ್ಪಿಟಲ್ ಪೂರ ಓಲ್ ಅಪ್ಪುಜಿ. ಒಂಜಿ ಅರ್ಜೆಂಟ್ ನಮಗೆ ಗೊತ್ತಿಲ್ಲ ಆಪುಜಿ ಅಂಚ. ಅದಕ್ಕೋಸ್ಕರ ನಿಕ್ಕುಲು ಬಾಲೆನ್ ಲೆತ್ತೊಂಪೋನಾಗ ಈತ್ ವಸ್ತುನು ಓಡೆ ಮುಟ್ಟದ ದೇವಸ್ಥಾನ ಪೋಪರ ಅತ್ ಒಲ್ಲ ಹಾಲ್ಟ್ ಆದ್ ಕುಲ್ಲುವರ, ಈತ್ ಒಂಜಿ ವಸ್ತು ನಿಕುಲು ಪತೋ ನೋಡೆ. ಹೆಚ್ಚನಕುಲು ಡೈಪರ್ ಪತೊನ್ವಾರ್. ನಿಕುಲು ಮಸ್ಟ್ ಒಂದು ಡೈಪರ್ ಬೋಡೆ, ಒಂಜಿ ರಡ್ಡ್ ಮೂಜಿ ಡೈಪರ್ ಬೋಡು ಪೋನಾಗ. ಅಂಚೆನೆ ಪ್ಯಾರಾಸಿಟಮೋಲ್ ಪತೊನೊಡು ಗೈಸ್. ಒಂದು ಪ್ಯಾರಾಸಿಟಮೋಲ್ ತುಲೆ. ಒಂದು ನಾನು ಓಡೆ ಪೋಂಡಲ ಒಂಜಿ ಬ್ಯಾಗ್ ಉಪ್ಪುಂಡು ಎನ್ನ. ಎಂಕುಲು ಮಸ್ತ್ ಕಡೆಗೆ ಪೋಪಿನತೆ ಗೈಸ್, ಕೆಲವರ ಪ್ಲೇಸಸ್ ಪೂರ ಚೇಂಜ್ ಆವೊಂದು ಉಪ್ಪುಂಡು. ಅಂಚ ಅದು ಜೋಕ್ಲೆಗ್ ಸಾಕ್ ಸಾಕ್ ಟೈಪ್ ಇತ್ತಿತ್ತು. ಶೆಕೆ ಏಪ ಸುರು ಆಪುಂಡು ಪಂಡ್ರೆ ಜೈಕೋಸ್ಕರ ಪ್ಯಾರಾಸಿಟಮೋಲ್ ಒಂಜನ್ನ ಬ್ಯಾಗ್ ಇಪ್ಪುಂಡೆ. ಪ್ಯಾರಾಸಿಟಮೋಲ್ ಕೊರೊಡ್ದುಂಬು ನಮ್ಮ ಜ್ವರ ಉಂಡಾ ಇಜ್ಜ ಪಂದ್ ಈ ಥರ್ಮೋಮೀಟರ್ ತೂವೊಡು ಗೈಸ್. ಥರ್ಮೋಮೀಟರ್ ಬೋಡೆ ನಮಕ್ ಒಂಜಿ ಪತೊನ್ಲೆ ನಿಕುಲ್ಲ ಇಲ್ಲಡ್ಲಾತೆ. ಬಾಲ ಚೂರು ಕೂರೊಂದುಂಡು ಪಂದ್ ನಿಕುಲೆಗ್ ಒಂಚೂರು ಅಂದಾಜ್ ಆನಗ ಈ ಥರ್ಮೋಮೀಟರ್ ತೂಲೆ, ಚೆಕ್ ಮನ್ಪುಲೆ. ಥರ್ಮೋಮೀಟರ್ ಎಂಚ ಚೆಕ್ ಮನ್ಪಂಡ, ಒಂದು 100 ದ ಉಲ ಇತ್ತಂಡ ಜ್ವರ ಇಜ್ಜಿ. 99 ಇತ್ತಂಡಲ್ಲ ಮುಟ್ಟ ಮುಟ್ಟ ಜ್ವರಕ್ಕೆ ಒಂಜಿ ದಾದ ಜ್ವರದ ಸಿಂಪ್ಟಮ್ ಎಂದೆ ಪನೊಲಿ. 99 ಬರ್ರೆ ಬುಡ್ರೆ ಬಲ್ಲಿ ಐದು ಕೊರೊಡು ಚ ಮನ್ಪೊಡು. ಜ್ವರ ಉಂಡ ಇಜ್ಜ ಅಂದ್ ಚೆಕ್ ಮನ್ಪೊಡು. ನೆಟ್ 100 ಎಬೋವ್ ಪೋರೆ ಬಲ್ಲಿ, 99 ಪ್ಲಸ್ಲ ಪೋರೆ ಬಲ್ಲಿ. ನಿಕ್ಲೆಗ್ ಒಂಜಿ 99 ಅರ್ಧ ಮಿತ್ತು ಪೋಂಡ ಜ್ವರ ಉಂಡು confirm. So net ನಮ ತೂವೊಲಿ. ಅತಗ ರಪ್ಪ ನಮಕ್ ಒಂಜಿ ಪ್ಯಾರಾಸಿಟಮಾಲ್ ಕೊರಲಿ. ಅಂಚನೆ ಜ್ವ ಬಾಲೆಗ್ ದಾದನ್ ಪೇರು ಒಂಚೂರು ಶೀತ ಟೈಪ, ಶೀತ ಒಂಥರ ಗುರು ಗುರು ಪನೊಂದುಂಡ ಪಂದ್ ಈ ನಜಲ್ ಡ್ರಾಪನ್ಲ ನಿಕುಲು ಪತೊನೊಡು. ಅಂಚನೆ ಓಡೆ ಪೋಪುಂಡಲ ಒಂಜಿ ಸಿಪ್ಪರ್ ಒಂಜಿ ಬೋಡು. ನೆಕ್ಕೊಂಜಿ ಒಣ ದ್ರಾಕ್ಷಿನ ಕಾಂಡೆ ನೀರಿಗೆ ಪಾಡ್ದಿದ್ದು ನೆತ್ತೊಲೆ ಪಾಡ್ದು ಕೊರಿಯಡಲ ಬಾಲೆ ಹೋಲಿತ್ತಂಡಲ ಆಯ್ತ ಸ್ವೀಟ್ನೆಸ್, ಅವು ಸ್ವೀಟ್ ಅತ್ತೆ ಮಸ್ತ್. ಅಂಚ ಓಲಾಂಡಲ ಜುಮ್ಮೊಂದೆ ಕುಲ್ಲುಂಡು. ಅಂಚ ಅಂಚ ಒಂದೊಂಜಿ ಪತೊನೊಡು. ಸೊ ಈತ್ ನಿಕುಲು ಕಂಪಲ್ಸರಿ ಪತೊನೊಡು. ಬಾಲೆದ ಒಂಜಿ ಬ್ಯಾಗ್, ಈ ಟೈಪ್ದ ಬ್ಯಾಗ್ ಇತ್ತಂಡಲ ಮಲ್ಲೆಜ್ಜಿ ಇಜ್ಜಿನ normal side bag ಇತ್ತಂಡಲ ಮಲ್ಲೆಜ್ಜಿ. ಈತ್ ಒಂಜಿ ಪತೊನೊಡು. ಬೊಕ್ಕೊಂಜಿ ರಡ್ಡ್ ಕಾಟನ್ ಕುಂಟು ಪತೊನೊಡು. ವೈಟ್ ಆವಡ್, ಓ ಕಲರ್ ಆವಡ್, ಕಾಟನ್ ಕುಂಟು ಒಂಜಿ ರಡ್ಡ್ ಪತೊನ್ಲೆ ಗೈಸ್. ಬೊಕ್ಕ ನೀರ್ದ ಬಾಟ್ಲಿ ಬೋಡು, ಮೇನ್ ನೀರ್ದ ಬಾಟ್ಲಿ ಪತೊನೊಡು. ಸೊ ಈತ್ ವಿಷಯ ಒಂಜಿ ನ್ಯೂ ಬೋರ್ನ್ ಪೇರೆಂಟ್ಸ್ಗೆ ಪನ್ಪುನಿ ಯಾನ್. ಸೊ ಈತ್ ಒಂಜಿ ವಸ್ತು ನಿಕುಲು ಕ್ಯಾರಿ ಮಂತೊಂದು ಪೋಡು guys. Guys, thermometer ಎಂಚ ಚೆಕ್ ಮನ್ಪಂಡ, ಮೂಲೊಂಜಿ ಬಟನ್ ಉಪ್ಪುಂತುಲೆ. ಈ ಬಟನ್ ನಮ ಗಟ್ಟಿ ಪ್ರೆಸ್ ಮನ್ಪೊಡು. ಸೊ ಮೂಲ್ತುಲೆ ಒಂದು ನಮ್ಮ ಇಂಚ ಝೀರೋಗೆ ಬರೋಡು ತುಲೆ ಗೈಸ್. ಒಂದು ತುಲೆ ಝೀರೋ ಬರೋಡು. ಇಂಚ ಝೀರೋ ಬತ್ತಿ ಬೊಕ್ಕ ಕೈತ ಅಡಿಕ, ಬಾಲೆದ ಅತ್ ಕಾರ್ದ ಅಡಿಕ ಒಂಚೂರು ಪೊರ್ತು ದೀವೊಡು. ದೀ ಬೊಕ್ಕ ನಾರ್ಮಲ್ ಆದ್ ಬರ್ಪುಂಡು. ಕೆಲವರ ಝೀರೋ ಬರ್ಪುಜಿ, ನಮ್ಮ ರೂಮ್ದ ಟೆಂಪರೇಚರ್ ಬರ್ಪುಂಡು. ಕನ್ಫ್ಯೂಷನ್ ಆವೊಚ್ಚಿ ಎರ್ಲ ಝೀರೋ ಬತ್ತಿಜಿ ನಮಿನಿ. ಸೊ ಒಂದಿತ್ತೆ ಝೀರೋ ಡೊಂಡು. ಇತ್ತೆ ಒಂಜಿ ಪನ್ಪಿನಿಯಾನ್, ಈ ನಮ್ಮ ಭಾಗ ಉಂಡತೆ ತುಲೆ, ಈ ಭಾಗಡ್ ಒಂಜಿ ಬಾಲದ ಕೈ ಇಜಿಂಡ ಕಾರ್ದ ಅಡಿಟ್ ದೀದ್ ಬಿಡೋಡು ಉಂದೆನ್. ಸೊ ಅದಗ ಮೂಲು ನಂಬರ್ ಬರ್ಪುಂಡು, 95, 96 ಅಂಚ ಪೂರ ಬರ್ಪುಂಡು ಮೂಲು ನಂಬರ್. ಸೊ ಅದಗ ನಿಕುಲು ತುಯರ್ ಡಾಂಡ್. ಸಾನ್ವಿ, ದಾದ ಅನ್ಪುನು? ಸಾನ್ವಿ, ದಾದ ಅನ್ಪುನೀರ್? ತೆಲ್ಪುನು, ತೆಲ್ಪರ ಯಾರು ಬಂಡೇರು? ಇರಡ ಇರಡ, ತೆಲ್ಪರ ಯಾರು ಬಂಡೇರು? ಬಂಗಾರಿ, ಬಾ. ಬಾ ಶಾನು ಬಾ. ಏ ಅಮ್ಮನ ಪಗ ತೀರ್ ಬತ್ತಿನ ಬೇಲೆ ಅನ್ಪರೆ ಬಲೆ ಗೈಸ್ ತೂಲೆ ಕೊಡಂದ ಕಡ್ಡಿಲೆ ಅನ್ಪರೆ ಓಲ ಓಲ್ ಮಲ್ತು ಪಾಡ್ದೇರು. ಯಾನ್ ಜಸ್ಟ್ ಆ ಕೋಣೆ ಪೋಯಿನಾದ್ರ. ದಾದಿ ದಾದಿ ಒಚ್ಚಮ್ಮ ಅಡ್ಪರುಂಡು ನಮ್ಮಗಿತ್ತೆ, ಅಮ್ಮಗ ಅಡ್ಪರುಂಡು ಬಬ್ಬು. ಓಯ್ ಶಾನು ಬುತ್ತೀನಿ ಬಂಗಾರ, ಬುಲ್ತೀನಿ ದಾಯ್ ಬುಲ್ತೀನಿ. ತಾಗಂಡಿ ಬಾಲೆ ತಾಗಂಡಿ ರೇಗು ಆಯಾಂಡಿ ಬಬ್ಬು ಶಾನು ಆಯಾಂಡಿ ಬಲ್ಲೆ ಆಯಾಂಡಿ ಆಯಾಂಡಿ ಅಪ್ಪಾಂಡಿ ಓಲಾ ಆಯಾಯಿನ್ ಬಾಬಾಗ ಸನ್ನಿ తెలుపులే ಶಾನನ್ తెలుపులేಗೆ ಶಾನ್ తెలుపు ನಿಂಚ ಬಂಗಾರಿ ಎಂಚ తెలుపు ಸಾನ್ವಿ ಎಂಚ తెలుపు ಸಾನ್ವಿ ಸಾನ್ವಿ ಎಂತ తెలుపులేಗೆ. ಗಾಯಸ್ ಎಂಗಲ ಸಾನ್ವಿ ಬೂರಿಯಲು ಉಂತುನಾಗ ನಾನಿತ್ತು ಬೂರ್ನ ಒಂಜಿ ನಾನಿ ಬೂರಿನ ತೀರು ಬೂರಿನೆ ಬೂರಿನ ಬಂಗಾರ ಬೂರ್ದಿತ್ತೆ ಟ್ರೈಪಾಡ್ ಒಂಜಿ ಕೊರಿಯ ಕೈಟ್ ಒಂಚ ಸಮಾಧಾನ ಉಡ್ಲಿ. ಅಪ್ಪದೆ ಅಪ್ಪ ಅಪ್ಪ ಮಕ್ಳಿ ಅಪ್ಪ ಅಬ್ಬ ಅಪ್ಪ ಅಬ್ಬ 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 ಇಂಜ. తెలుపు నుంచా సాని, తెలుపు నుంచి సాని, సాని తెలుపు నుంచా బలే బలే తెలుపులేగే తెలుపులేగే తెలుపులేగే. ಗೈಸ್ ತುಯರತೆ ಸಾನಿನ ದೊಡ್ಡೆಲ್ಲ ಬತ್ತೇರು ಗೊಬ್ಬೊಂದುಲ್ಲೆ ನಕುಲ್ ರಡ್ಡ್ ಜನಲ. ಒಂದು ವಿಡಿಯೋ ಇಡೆಗೆ ಹೆಣ್ಮನ್ಪುಗ ಪಂದುಲ್ಲೆ ಗೈಸ್. ನನ್ನ ಅದೇ ಪಂಡ ಜಾಸ್ತಿ ಕೊನಪಿನ ಪೊಡ್ಚಿ, ಮಸ್ತ್ ಲೆಂತಿ ಆಪುಂಡು, ಐಕೋಸ್ಕರ ಮಸ್ತ್ ದೊಂಬುಲುಂಡು. ಸರಿ ಗೈಸ್, ಇಂಥ ವಿಡಿಯೋ ನಿಕ್ಲೆ ಖಂಡಿತವಾದ್ಲು ಇಷ್ಟ ಅದು ಪುಂದೆನ್ವೆ ಇಷ್ಟ ಆದಿತ್ತೆ ನಂಜಿ please like share subscribe ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ. ದೊಂಬು ಮಸ್ತ್ ಉಂಡು. ಸರಿ ಗೈಸ್, ನಾನು ನೆಕ್ಸ್ಟ್ ಲಾಗ್ ತಿಕ್ಕು. ಟಾಟಾ, ಬಾಯ್.